ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜಿ ನಂಬರ್ ದರ್ಲೆ ಕರಿಯ ದೇಸಿಂಗ ರಾಯಕರೆ. ವಿಚಾರ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ ಒಂಜಿ ನಂಬರ್ ದರ್ಲೆಗೆ ಬುಳಿಯ ದೇಸಿಂಗ ರಾಯಕರೆ. ಬಲದ ಮಲ್ಲರ ಫೈನಲ್ ಸ್ಪರ್ಧೆ. ಕರಿಯ ದೇಸಿಂಗ ರಾಯಕರತ್ತ, ಕರಿಯ ದೇಸಿಂಗ ರಾಯಕರತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂಜಿ ನಂಬರ್ ದರ್ಲೆಗೆ ಬಳಕುಂಜದ ಸುರೂತ ವರ್ಷದ ಬುಲೆದೇಸಿಂಗರಾಯ ಕರಿಯದೇಸಿಂಗರಾಯ ಜೋಡುಕರೆ ಕಮಲಕೂಟದ ಬಲ್ಲವಲ್ಲ ವಿಭಾಗದ ಒಂದನೇ ಬಹುಮಾನ. 11.72, 11.81. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ ಒಂದನೇ ನಂಬರ್ ತರಲಿಕ್ಕೆ ಬಳಕುಂಜ ಕಮಲದ ಸುರೂತ ವರ್ಷದ ಬಲ್ಲವಲ್ಲ ವಿಭಾಗದ ರಡ್ಡನೇ ಬಹುಮಾನ. ಒಂದನೇ ಬಹುಮಾನದ ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂದನೇ ನಂಬರ್ ಗಿಡ ಗಿಡೈನಾರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ. ಎರಡನೇ ಬಹುಮಾನದ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ ಒಂದನೇ ನಂಬರ್ ಗಿಡ ಗಿಡೈನಾರು ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರ.